ಎಸ್ ಗೈಸ್, ತುಲಿ ನಮ್ಮ ಕಾಸ್ಟ್ಯೂಮ್ ಪೂರ ಚೇಂಜ್ ಆಂಡ್ ಜವನಿರ್ನ. ಏ ಹಬೀಬಿ, ದುಬೈ. ಆರಾಟ ಪೋಟರ್ ನಕಲಿ ಮಾರ ಆನೇನು ಒಂಟೆ ಮೀನು ಮಾರ. ಆನೇನು ಒಂಟೆ ದುಂಬು ತುಲಿ. ಯಾರೇ ಹೋರಾಡಲಿ, ಒಂದೇ ನಿನಗೆ ಸಾಟಿ ಇಲ್ಲ. ಎಸ್ ಗೈಸ್, ಮುಲ್ಪದ ವೈಬ್ ತುಲೆ. ಫುಲ್ ಜನ. ಬೋರಾಗಿದೆ ಬಾರಿಗೆ ಪರಾರಿ ಆಗುವ ಪೋರರಲ್ಲ ಕಾರಿ. ಅಟೆಂಡೆನ್ಸ್ ಅಲ್ಲಿ ಶಾರ್ಟೇಜ್ ನಮಗೆ, ಪ್ರಾಕ್ಸಿ ಇಲ್ಲವೇ. ಎಕ್ಸಾಮ್ಸ್ ನಲ್ಲಿ ಸ್ಕೋರ್ ಮಾಡಿದಂತೆ ಮಾರ್ಕ್ಸ್ ಕಾರ್ಡ್ ನಲ್ಲಿ ಕಾಣೆ. ಹೆಲೋ ಗಾಯ್ಸ್, ಮಾತಿರಲ್ಲ ಗಡಿ ಹೊಸ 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 ಬ್ಲಾಗ್ಗೆ ಸ್ವಾಗತ. ಏ ಗಾಯ್ಸ್, ನಮಸ್ಕಾರ. ಸೊ ನಮ್ಮ ಐತೆ ಡೆಸರ್ಟ್ ರೈಡಿಗೆ ಪೋಯರಿ ಪಿದಾಡ್ದ. ಲೊಕೇಶನ್ ಅಲ್ಲ ಇರೋದು. ಅಲ್ ಅವಿ. ಅಲ್ಲ ವೀರ್. ಸೊ ನಮ್ಮೊಟ್ಟಿಗೆ ಏರ್ ಮತ್ತು ಉಲ್ಲಿರ ಬಂಡ ಮಿಸ್ಟರ್ ಸೋಲೋ ಫುಡ ಫೈಲ್, ಅಂಚನೆ ನಮ್ಮ ಆದೇಶ್, ಅಂಚನೆ ಮಿಸ್ಟರ್ ರೋಹಿತ್ ಅಜಾಮ್. ರೂಪಾಯಿ. ಹಾಂ. ದುಬೈದ. ದಾದು? ದುಬೈದ ಗ್ಲಾಸ್. ಕೇಂದ್ರ ನೀರ್ಡ. ಇದನ್ನ ಧರ್ಮದ. ಏರ್ ಯಾ ಯಾನ್ ಧರ್ಮದ ಅಂತೆ, ಯಾನ್ ಪಂತ ಆಯ್ತು ಸುದ್ದಿ ಏಜಿ. ಊರ 3000 ಇಂಟು 20 3000. ಆವಿ 3000 ರೂಪಾಯಿ ಕನ್ನಡಕ ಮಾಡ್ತೀರಿ. ಬೊಕ ಬಾಕಿ ಹೊಸ ಸೂದ ಬಂಜರು ಏತದ? 85. 85. ಬೊಕ ಚಡ್ಡಿ? 85 ಎಂದ ಊರ್ದ. 1500 ಶೂ. 1500 ಶೂ. ಬೊಕ ಒಂದು ಚಡ್ಡಿ ಏತದ? 75. 75 ಅಂದ್ರೆ ಚಡ್ಡಿ ಉಲ್ಲ ಇದೆಲ್ಲ ಚಡ್ಡಿ ಹೊಸ. 85. 85. ಹಾಂ, ಅಲ್ಪ. ನಂಬರಿ ಆಯ್ತಾ? ಆವಿ. ಚಡ್ಡಿ ಕಮ್ಮಿ. ಮೋಹಿತ್ ಶಾಸ್ತ್ರ ಮೋಹಿತ್ ಅಲ್ವೇ. ಓ ಅಲ್ಪ ಒಲ್ಲಿ ನಿಕ್ಲೆ ಬೊಕದ ಓ ಅಲ್ಪ ಅಂದಿ ಅಲ್ಪ ಒಲ್ಲಿ. ಆರ್ನ ಹೆವಿ ಪುಂಡಿ ಹೋಯ್ತು. ಆರ್ನ ಪುಂಡಿ. ಹೆವಿ ಪುಂಡಿ ಹೋಯ್ತು. ಪುಂಡಿ ಹೋಯ್ತು ನಂಚ ಅರ ನಮ್ಮ ಪುಂಡಿಗೆ ಮತ್ತೆ ಡಿಸ್ಟರ್ಬ್ ನಮ್ಮ ಜನ ಪುಂಡಿಗೆ ಜೈ. ಎಸ್ ಗೈಸ್, ತುಲಿ ನಮ್ಮ ಕಾಸ್ಟ್ಯೂಮ್ ಪೂರ ಚೇಂಜ್ ಆಂಡ್ ಜವನಿರ್ನ. ಏ ಹಬೀಬಿ, ದುಬೈ. ಸೊ ನನ್ನ ಮುಂತುಡ್ದು ನಮ್ಮ ಜಮ್ಮು ಫುಲ್ ಮಲ್ಲ ಟೋಪನ್ ಪೂರ ಪಾಡ್ದು ಸೆಟ್ ಮಲ್ತದು, ಕೂಲಿಂಗ್ ಗ್ಲಾಸ್ ಪೂರ ಪಾಡ್ದು ಸೆಟ್ ಅದು ನೈಸ್ ಅದುಂಡು. ಸೊ ಬೆಸ್ಟ್ ಆಫ್ ಇಂಡಿಯಾ. ಅಷ್ಟು ಆಫ್ ಇಂಡಿಯಾ. ಒಂಜಿ ಗೈಡ್ ಕೊಡ್ತಾರೆ ಏನು ಬರೋ ಪಕ್ಕ ಓಪನ್ ಬಂದು ತಿನ್ಕ. ಸೊ ನನ್ನ ಒಂದೇ ಗಾಡಿ ನಮ್ಮದು, ನಮ್ಮ ಗಾಡಿ ಎಟ್ ಓಪನ್ ನಮ್ಮ ಹೋದು ಉಂತುನ ಲೊಕೇಶನ್. ನಮ್ಮ ಊರುಡು ಮಾರು ಕೋಮನ ಬೇತೆ ಕಡೆ ಕಟ್ಟು ಮಂಡ್ಯ ಕಟ್ಟು. ಅದೇ. ಕೇರಳ ಪೇರು ನಿರ್ವೇರು ಮಾರು. ಕಾಮನ್. ಸೊ ಅಂಚ ಅಂದು ನಮ್ಮ ಚೇಟ ಚೇಟ ಫುಲ್ ಡಿಸ್ಕೌಂಟ್ ಇದು. ಚೇಟ ಅವ್ರಿಗೆ ಹಾಯ್ ಪಡ. എന്ത് ഡിസ്കൗണ്ട് ചെയ്ത് നമ്മളെ കൊച്ചിയിലിറക്കിങ്ങാണ്ട്. ಗಮ್ಮತ್, ಫುಲ್ ಡಿಸ್ಕೌಂಟ್. ನೆಕ್ಲ ಮಲ್ತೇರು, ನೆಕ್ಲ ಮಲ್ತೇರು, ಫುಲ್ ಮಲ್ತೇರು ಹೊಳಿ ಮೇಲೆ. നീ എവിടെ, തമിഴ്നാടാ? ಎಲ್ಲ ಕಾಸರಗೋಡ. കാസർഗോഡ്. നല്ല മലയാളം കേട്ടില്ല എനിക്ക്. എന്താ ചെയ്യണ്ട, എല്ലാം ഒരു എന്താ പറയണ്ടേ, എല്ലാവരും മാനേജ് ചെയ്തിട്ട് പോവാ, അത്രേ ഉള്ളൂ. ആയിക്കോട്ടെ, മതി. അത്രേ ഉള്ളൂ. ആൾക്കാരങ്ങനെ സോപ്പിട്ടിട്ടില്ല. സോപ്പ് ഇട്ടില്ല, അത്രേ ഉള്ളൂ. ಎಸ್ ಗೈಸ್, ಸೊ ಇತ್ತೆ ಮರುಭೂಮಿಗೆ ಎತ್ತದ ನಮ್ಮ ಮಾತ. ಸೊ ಮುಲ್ಪ ಒಂಜಿ ತೋಲಿ ನಿಕ್ಲೆಗ್ ಇಂಚ ಮೆಕ್ಲು ಜನ ಉಪ್ಪಿರ್ತಲೆ. ಮೂಲು ನಿಕ್ಲ ದಾದ ಪನ್ಪುನು, ದಾದ ಬಾಕಿ ಒಂಜಿ ಹಾಂ ಪತ್ತನಲ್ಲಿ. ಸೊ ಮೂಲು ಒಣ ಗಾಡಿ ಬರ್ಪುಂಡು, 4x4. 4x4 ಗಾಡಿ ನಮ್ಮನ್ನು ಲೆತ್ತೊಂಬ ಪೋಪೇರು ಡೆಸರ್ಟ್ ಸಫಾರಿ. ಅಂಚೆ ಗುತ್ತಗಂಡೆ ಗುತ್ತಗಂಡೆ ಪೂರ ಮಂತುದು ಅವು ಒಂಥರ ಗಮ್ಮದು ಉಪ್ಪುಂಡು ಪಂತೆ. ಯಾನ್ ಇನಿ ಮುಟ್ಟ ಪೋತು ಇಂಚಿನಿಗೆ. ಸೊ ಸೋಲೋ ಫುಡೋ ವೀಲ್ ಮಸ್ತ್ ಇರ್ತಿ ಪೋತಿರಿಗೆ. ಸೊ ತೂಕ ಹೆಚ್ಚಾಪುಂಡು ಪಂಡದು ತೋಜೆ ನಿಕ್ಲೆಗಿಲ್ಲ. ಓಕೆ, ಎಸ್ ಗೈಸ್, ಸೊ ನಮ್ಮ what's name, good name? Olam. ಬೇರೆ ನಮ್ಮ ಲ್ಯಾಂಡ್ ಕ್ರೂಸರ್ದ ಡ್ರೈವರ್. ಸೊ ಒಂಬೇರು ಏನಿತ್ತ ಬೆಸ್ಟ್ ಮೆಮೊರಿ ಕೊರ್ಪೆ ಬಂತೀರಿ. ಸೊ ತೂಕ ಆರ್ನ ಬೆಸ್ಟ್ ಸ್ಕಿಲ್ ಎಂಚುಂಡು ನಮ್ಮ. Healthy body builder, come, come. Okay. Full body builder Ola soda file. You want me to wear the seat belt? No, right? Seat belt, okay. Seat belt ಪಾಡ್ದು ಕುಲ್ಲುಡಿಗೆ. Okay, S guys, so ಪಿದಾಡ್ನ ಗಾಡಿ ice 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 ice. ಎದುರು ಮಾಡ್ತೀನಿ. What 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 what. Camera. Okay. Okay. ಸಾಬಾಸ್. ಐದನೇ ಗೇರ್ ಯಾಕೆ, ಆರನೇ ಗೇರಲ್ಲಿ ಓಡಿಸಿ. ಅದು ಮಂಡೆ ಮಾಡ್ತೀವಿ, ಎದುರು ಮಂಡೆ. ಪಟ್ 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 ಪಟ್. ಎದುರು ಲಕ್ಮೆ ಬರೀಕ್ ಲಕ್ಮೆ ಎಂತದ ಬರೀ ಹೋಗ. ಎದುರು ಪಿರೋಡ್ ಪುರಸುಲೆ ಗೈಸ್ ಗಾಡಿ ಅಮ್ಮ. ಅಯ್ಯೋ. ಅಯ್ಯೋ. ಓ ದೇವ ಕೂತಗಂಡೆ ಅಯ್ಯೋ. ಸಮಾಸ್ ಆಯ್ ಸಮಾಸ್ ನಿಂತಿರ್ಕೊಡು. ಆಯ್ ಸಮಾಸ್. Yes. ಪಡಿ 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 ಪಡಿ. ಆಯ್ಸ್. ಓ ಆನಂದ್ ಗೈಸ್ ನೆತ್ತ ಉಲೈಡು ಕುಲ್ವಾಗ ಬೆತ್ತ level experience net ಇಂಚ ಗೊತ್ತಾ ಒಂದಿಜ್ಜಿ ಗೊತ್ತೇವಾ. ಅಯ್ಯೋ ಒಂದು ಮಲ್ಲ ಗುಂಡಿ ದೊಡ್ಡ ಕಡೆ ಹೋಗಿ ನನ್ನ ಬರ್ಪುಜ ದೊಡ್ಡ ದೊಡ್ಡನಗಳು ಒಂದು ಬೋತೀರಿ ಗೈಸ್. ದೊಡ್ಡ ದೊಡ್ಡ ಉಲ್ಲ ದೊಡ್ಡ ದೊಡ್ಡ ಮಿಂಕ್ ಬರ್ರ ದೊಡ್ಡ ರೀಚ್ ದೊಡ್ಡ ವಾ ಒಂದು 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 ಓ ಓ ಓ ಓ ಓ ವಾಸ್ ವಾಸ್ ಓ ಆಲ್ಟಿ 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 ನಮ್ಮ ಕ್ಯಾಂಪ್ಗೆ. Yes, thank you so much. It was nice. Thank you again inshallah. Yeah, see you again. ಬೇತ್ತೆ level ಇತ್ತು ಗೈಸ್. ಯಾ ಜಪ್ಪಗ ಜತ್ತದಿಗ್ಗ. S guys, so ನಮ್ಮ ಇತ್ತೆ ಮುಲ್ ಮೈನ್ ಕ್ಯಾಂಪ್ಗೆ ಎತ್ತದ royal eagle camp ಬಂದಿದ್ದು. ಸೊ ಗಾಡಿ ಬತ್ತನ ನಮ್ಮ ಬತ್ತನ ಗಾಡಿ ಅವೆ ಲ್ಯಾಂಡ್ ಕ್ರೂಸರ್ ಗಾಡಿ ಬೋಂಡ ಅಂದೆ ಅವು ಆ ಗಾಡಿ ಲ್ಯಾಂಡ್ ಕ್ರೂಸರ್ ಐತವೆ ಬೇತೆ ಮಾಡೆಲ್ ದೋಜ ಇಂಚಿನವೇ ಒಂದು. ಸೊ ಮೂಲ್ದುಲೆ ಪಕ್ಕಿ ನಿಂಚೆ ಬತ್ತನ ನಿಕ್ ಪತ್ತು ದಿರಂ ಫಾಲ್ಕನ್. ಮುಜೆ ನೀ ಚಾಹಿಯೆ ಉಸ್ಕೋ they. Falcon. Yes bro. ನೈ bro. Why bro? No bro. No problem. No bro, no bro. ಎಂಕು ವಚ್ಚಿ. ನಮಸ್ಕಾರ. ಏತ್ ಏತ್. No problem. How much, how much? 10 dirham. 10 change ಇಜ್ಜ. ಐಸ್ ಶಬಾಸ್ ಶಬಾಸ್ ರಾಜ ರಾಜ Sonu Sonu. National bird of India eagle, national bird of Dubai, national bird of India ಮರ್ಯಾದೆ ಹೋಗು ಪಿಕಾಕ್ ಗಮ್ಮತ್. ಯಾಪ ಸೋನ್ ರೈಸಿ ಯಾಪ ಸೂಪರ್ ಪರ್ಫೆಕ್ಟ್. ಹೋಗ ಪೊಟೆಟೊ ಪೊಟೆಟೊ ಅಜಾಮ್ನ ಅಜಾಮ್ನ ಒಂದು ಎಂಕು వచ్చావు ಪಕ್ಕಿ ಪಕ್ಕಿ ಗುಳ್ಳ 200 ರೂಪಾಯಿ ಗೈಸ್. ಮಲ್ಲಿಜಿ ನಮ್ಮ ಜವನಿರು ಗುಳ್ಳ ಯಾವ ಮಂಡ್ಯದ ಮಿತ್ತಿ ಈಗಲ್ ಉಂಟು ನಮ್ಮ ಕಕ್ಕೆತ್ತ ಈಗಲ್ ಮುಲ್ಪದ Falcon. Falcon Falcon super ಚಿಂಗಲಿ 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 ತಲ ಪುಟ್ಟೋಚಿ ಮಾರೆ ಅವನು ನನಗೆ ಕೊಡಪ್ಪ ಅಂದು ಓ ಭಾರಿ ಬೇನಾಪುಂಡು ಮಾರೆ. Okay super okay thank you so much. ಎಲ್ಲ ಇಡೀ ಪರ್ದದ ಬೋಂಡು. ಎಸ್ ಪಕ್ಕಿದ ಮಾತಾಂಡು. ಸೊ ನೆಕ್ಸ್ಟ್ ನನ್ನ ಒಂಟೆಡುಗುಲಿರ ಬಂದುಲ್ಲ ನಮ್ಮ ಒಂದು ಮತ್ತು ಈ ಪ್ಯಾಕೇಜ್ ಒಟ್ಟಿಗೆ ಬರ್ಪುಂಡು ಫ್ರೀ ಯಾನಿ ನಿಕ್ಲೆಗ್ ಒಂದು ಮಾತ ಡೀಟೇಲ್ ಅದು ಬೊಕ್ಕ ಬಂತ ಗೈಸ್. ದಾದ ಮಾತ ಇನ್ಕ್ಲೂಡೆಡ್ ಆಪುಂಡು ಬಂದು ಒಂಟೆ ಅವಳು ಉಂಡುದಿಲ್ಲ ಒಂಟೆ ನಿಮಿತ್ತ ಒಂದು ಒಂಜಿ ರೌಂಡ್ ಹಾಕದ ವರ್ಕ ನಮ್ಮ. Okay so camel ride ಪೋನಾಗ ಸೋನುಲ್ಲ ಏಕ್ ಸೆಕೆಂಡ್ ಸೋನುಲ್ಲ ಬರತ್ತಲ್ಲ ಸೋಲೋ ಫೋಟೋ ಫೈಲ್ಲ ಕುಲ್ಲೇರ ಹೋಗ್ತೀರಿ ಓ ಬುಲ್ತುಜಿನ ಅವು. Okay thank you. Yeah. Ah, ಲಕ್ಕನ್ nice ಶಾಬಾಸ್ ಶಾಬಾಸ್. ಸೋನು ನಿಕಲ ದಾದ ಅವಸ್ಥೆ ಅವ್ರು ಅಡ್ಡಲ್ಲ ಕಿಂಟೋಲ್ ಗಿಂಟೋಲ್ ಲೈನ್ ಪಾಪ ಉಂಟು ಅಂದು ನಮ್ಮ ನಮ್ಮನ ಆರಾಮ ಮಾಡು ತುಂಬಿ ಏ ಅಜಾಮು ನಮ್ಮನ ಆರಾಮ ಮಾಡು ತುಂಬು ಒಂಚಂಡ ಟೆನ್ಷನ್ ಆರಾಟ ಬೊಡ್ಡನ ಕಲಿ ಮಾರೆ ಆ ನೀನು ಒಂಟೆ ತುಂಬಿನ ಮಾರೆ ಆನೇನು ಒಂಟೆ ತುಂಬು ನಿಮಗೆ ಸುಲಿಗೆ ಪೋಂದುಲ್ಲ ರಡ್ಲ ರೈಡ್ ಪೋಂದುಲ್ಲ ಐಸ್ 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 ಅವು ಭಾರಿ ಸ್ಟೈಲ್ ತೋಜುನು ಇವಾಗ ರಿಟರ್ನ್ ಬನ್ನಾಗ ತೋಜಾವೆ ನಿಮಗೆ ಒಂಟೆ ತುಂಬಿನ ಮಂಡ ಬತ್ತೀರ ವಾಪಸ್ ಜವನೇರ್ ಅತ್ತು ನೀವು ಆನೇನು ಒಂಟೆ ತುಂಬುನ್ನ ಐಸ್ ಐಸ್ ಲ್ಯಾಂಡ್ ಅವನೊಂದಿತ್ತೆ ಇತ್ತು ಡ್ರಾಪ್ ಆಗಿ ice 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 mobile ಎದುರು बोले चूरू हाँ हो जाएगा, हो जाएगा ना देता ಎಸ್ ಬಗ್ಗಂಡೆ ಕೊಲ್ಲಂಡೆ ಆಯ್ತು ಸಾಬಾಸ್ ಇಂತ ಪಲ್ಟಿ ಅಪೇರ ಆಯ್ತು ಬಂಜಿದಿಲ್ಲ ಸಾಬಾಸ್ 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 ಲ್ಯಾಂಡ್ ಬರ್ತಾನೆ. ಓಕೆ ನಾನು ನಮ್ಮ ಬಾರಿ ನಾವು ಹೋಗುವ. ಹಾಯ್ ಒಂಟೆ ನಾನು ಕುಳ್ಳೊಂದುಲ್ಲೆ ದಾಲ ಮನ್ಪೋಚಿ ಯಮ್ಮ ಅಯ್ಯೋ ಒಂಟೆದ ಮಿತ್ತು ಕುಳ್ಳೊಂದ ಉಂಟಲೆ ಒಂಟೆದಾರೆ ಒಂದಾದೊಂದು ಅಯ್ಯಮ್ಮ ಎಲ್ಲ ಗೋಪುರ ಪಲ್ಟಿ ಅಣ್ಣ. ಓಕೆ ಎಲ್ಲ ಗೋಪುರನೇ ಪಲ್ಟಿ ಅಣ್ಣಿ ಒಂಟೆದ ಮಿತ್ತು ಕುಳ್ಳಿರಬಹುದು. ಹಾಂ ಅದೇ ಕನ್ನಡ ನುಡಿ ಗಂಧದ ಗುಡಿ ಬ್ರೇಕ್ ಇದ್ದ ಏನು ಗೊತ್ತು ಒಂಟೆ. ಹಾಯ್ ಬ್ರೋ ಅಮ್ಮ ಒಂದು ಇಂಚಿನ ಪೂರ ಪಿಂಕ್ ಅನ್ನು ಮೇಲೆ ಯಾರೇ ಕೂಗಾಡಲಿ ಯಾರೇ ಹೋರಾಡಲಿ ಒಂದೇ ನಿನಗೆ ಸಾಟಿ ಇಲ್ಲ. ಸಾಗುವೆ ಅರೆ ಹೊಯ್ ಹೊಯ್ ಆಡಿಸಿ ನೋಡು ಬೀಳಿಸಿ ನೋಡು ಉರುಳಿ ಹೋಗದು. ಎಂಚಿನ ಪದ್ಯ ಮಾರೆ. ಅಲ್ಲ ಮಿತ್ತಿ ಹಬೀಬು ಅಲ್ಲ ಮಿತ್ತಿ ಹಬಿ ಒಂದಲ್ಲೇ ಅಲ್ಲ ಮಿತ್ತಿ ಹಬೀಬು. 110 ಕ್ಲೋಸ್ ಅಪ್ ಇಪ್ಪುಗ. ಪೂರೆಲ್ಲ ನಮ್ಮನೆ ಇನ್ಸ್ಪೈರ್ ಆಗಿತ್ತು. ನೆಕ್ಸ್ಟ್ ವಿಡಿಯೋ ಪೂರ ಫೋಟೋ ಲ್ಯಾಂಡ್ ಇದು ಲ್ಯಾಂಡ್ ಅನ್ನೋದು ಓಡು ಮೆಲ್ಲ ಮೆಲ್ಲ ಬಗ್ಗು ಮೆಲ್ಲ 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 ಗುಲ್ಲು ಮೆಲ್ಲ ಒಂಟೆ ಮೆಲ್ಲ ಗುಲ್ಲು ಮೆಲ್ಲ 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 ಪೂರ್ತಿ ಎನ್ನ ಪೂರ ಪೋಣ ಬಾಯಿ ಹೋಯ್ತು. Level level experience ಅರ್ನ ಕನ್ನಡಕ ಪೋಂಡು ಧರ್ಮದ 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 ನೂತಾಯಿರ ಕೊರ್ತೆ ಮಾರೆ ನಂದು ಏ ಯವಾ ದೇವಾ ಇಂಚು ಲೆವೆಲ್ ಎಕ್ಸ್ಪೀರಿಯನ್ಸ್ ಎಂಚು ಎತ್ತಿಂದು ಬ್ಯಾಗ್ ಬ್ಯಾಗ್ ಬೋರ್ಡ್ ಇಡೆ ಬೈದ ಗೈಸ್. ಸೊ ಮೂಲೆ ಬೆಲಿ ಡ್ಯಾನ್ಸ್ ಮಾತ್ರ ಆಪುನು ಇಂದು ಜಾಗೆಡ್ ಅಕ್ಲಕ್ಕೆ ಏನು ಸ್ಪೆಷಲ್ ಅದ ಪಾತೆ ಇರೋದು ಮೂಲಿ ಜಾಗೆಡ್ ಅಂತನು ಒಂದಿಗೆ ತೋಲಿ ಫುಲ್ಲು ಜನ ಉಳ್ಳಿ ಅಂಚು ಇಂಚು ಅಂಚು ಇಂಚು full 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 360. So ಅಂಚು ಉಂಡತೆ ಗೈಸ್ ಅಲ್ಪ ಕಾರ್ನರ್ ನಾವು ಆ್ಯಕ್ಚುಲಿ VIP seats ಅಲ್ಪ ನಿಕ್ಲೆಗ್ ಎಂಚ ಬಂಡ ಫುಡ್ ಸರ್ವಿಂಗ್ ಪೂರ ಅಕ್ಲೆ ಮಲ್ಪೇರು ಬಂಡ ಕೊನಕ್ ಮಾತ ಕೊರ್ಪೇರು. ಸೊ ಮೂಲು ಎಂಚ ಬಂಡ ನಮ್ಮನೆ ಅಲ್ಪ ಹೋದು ನಮ್ಮ ಪಾಪದ ಸೆಟಪ್ ಚೂರು ಚೂರು ಎಲ್ಲಿ ಇಡೆ ಐಕಂಡ ಎಕ್ಸ್ಟ್ರಾ ನಿಕ್ಲು ಪಿರ ಪಾತೆ ಮತ್ತೆ ಸೆಟ್ ಮಲ್ತು ಒಂಜಿ 20-30 ದಿನ ಸಾಪುಂಡು ಮಾತ್ರ ಬೋಚು ಏತನ ಎಕ್ಸ್ಪೆನ್ಸ್ ಆಪುಂಡು ಗೊತ್ತಂಡ ಐಕ್ ಬೋಡ. ಸೊ ಇತ್ತೆ ಕಾಂಪ್ಲಿಮೆಂಟ್ರಿ ಮೂಲು ದಾದ ಬಂತು ಬತ್ತನಕ್ಲೆ ಒಂಜಿ ಬಾಜಿಲ್ ಮಾತ ಕೊರ್ಪೇರು ಅವು ಮತ್ತುಂಡ ಇನ್ನು ಮತ್ತೊಂಜಿ ಕರ್ದು ಬರ್ಕ. ಓಕೆ ಸ್ವಲ್ಪ ತೂಲೆ ಗೈಸ್ ನಿಕ್ಲಿಗೆ ಸುತ್ತಲ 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 ಡೆಸರ್ಟ್. ವಾವ್ ಕೆಲವು ಫ್ಯಾಮಿಲಿ ದಾಖಲ ಒಂದು ಕ್ಯಾಮಲ್ ರೈಡ್ ಮಂತೊಂದು ಲೇರಿಗೆ ಬೇಕು ಬೈಕ್ ಡ್ಯಾಶಿಂಗ್ ಹೇಗೆ ಅದರ ಮನ್ಪಿರಿ ಬೈಕ್ ಇದಾದ ಬೈಕ್ ಕ್ವಾಡ್ ಬೈಕ್ ಅವು ಬೊಕ್ಕ ಅಲ್ಪ ಅಲ್ಪ ನಮ್ಮ ಟೆಂಟ್ ಮತ್ತು ಅಲ್ಪ ಒಪ್ಪುನು. ಸೊ ನಮ್ಮೊಂಜಿ ರೀಲ್ಸ್ ಮಲ್ಪಗೊಂದುಲ್ಲ ಮಲ್ಲ ಮಿತ್ತಿ ಹಬೀಬೋ ಅಲ್ಲ ಮಿತ್ತಿ ಹಬಿ ಒಂದಾಲೆ ಅಂದರೆ ಅದ್ರ ಬರ್ಪುನ ಬರ್ಪಾಟಿಗೆ ಇಲ್ಲಿ. ಇಂದೆ so yes night view start ಆವೊಂದುಂಡು so ನನ್ನ ಕ್ಯಾಂಪ್ದಲ್ಲಿ ಪೋಂಡ ಗಮ್ಮತ್ ನನ್ನ ಸುರುವಾಪುನು ಮಾತ ಇವೆಂಟ್ಸ್ ಮಾತ ಬೆಲ್ಲಿ ಡ್ಯಾನ್ಸ್ ಅಂಚನೆ ತಾಲಿಂಬು ತಾಲಿಂಬು ಉಂಟು ನಮ್ಮ ಊರ್ತ ತಾಲಿಂಬು ಅಂಚನೆ ಅವು ಮಾತ ನಮ್ಮಲ್ಪ ಸೀಟ್ ಪೋತನ ಗೊತ್ತು ಗೈಸ್ ಸ್ವಲ್ಪ ದೀದಿತ್ತ ಸೊ ಪೋದು ಬರ ಕಡೆಗೆ ತುಲೆ ಜನ ತುಲೆ ಫುಲ್ಲು ಒಂದು ಕಾಂಪ್ಲಿಮೆಂಟ್ ಇದ ಒಂದು ಪೂರ ಕಾಂಪ್ಲಿಮೆಂಟ್ ಅತ್ತಂದ ಸೊ ಪೋಯಿನ ಮಾಡಿಗೆ ಸೊ ಈ ಸ್ಟೇಜ್ ಆಪುನು ಬೆಲ್ಲಿ ಡ್ಯಾನ್ಸ್ ಮಾತ ಓಕೆ ಸೊ ಪೋಯ್ತಾಡಿ ಎಸ್ ಗೈಸ್ ಮುಲ್ಪದ ವೈಬ್ ತೂಲೆ ಫುಲ್ಲು ಜನ ಇಂಚಿ ಸೂಪರ್ ಅದ ಸೊ ನಮ್ಮ ತೂಲೆ ಕರೆಕ್ಟ್ ಸ್ಪಾಟ್ದ ಎದುರುಡೆ ಉಲ್ಲ ಸೊ ಆನಾಗ ಸೀದಾ ನಮ್ಮ ಕಲ್ಪ ತೂಯರಾಪುನು ಸ್ಟಾರ್ಟ್ ಆವೊಂದುಂಡು ಮುಲ್ಪದ ಲೋಕಲ್ ಪ್ರತಿಭೆಲು ತೂಲೆ one more step one more step ಹಾಂ ಕುಲಿಕಿ ತಾಕತ್ತಿ ಹಾಂ Special request to the guests, please Yes. Don't come on the stage, it's not allowed from the Department of Tourism. Thank you so much. Thank you, thank you, thank you so much. Tight guys ಮಂಡ್ಯದ ಮುಂಡಸ್ ಮಾತ ಪೋಂಡು so food ದಾದ ಪಂಡ ಇಂದು ನಮಕ್ ನೆಟ್ ಒಟ್ಟಿಗೆ ತಿಕ್ಕುನ food net barbecue ಉಂಡು ಬಿರಿಯಾನಿ ರೈಸ್ ಉಂಡು ಒಂದು ಮಾತುಂಡು ಸೊ ಹಾಂ ನಿಮ್ಮಲೊಂಜಿ ಜನ ಫೋರ್ ಪಂಡ ಯಾನ್ ಚಮಚ ಕಂದಿನಿ ಮೋಯ್ತನ್ನ ಚಮಚ ಕಂದಿದ್ದೀರು ಎನ್ನ ಚಮಚ ಆರ್ಗೆತ್ತೀನಿ ಯಾನ್ ಪೋರ್ ಕೂಡ ರೈಸ್ ತಿನ್ನೊಂದಿಲ್ಲ ಎಂಚಿ ಸಾವ ನಾಡು ನಾಡ್ದು ಕೊಟ್ಟು ಕೊಟ್ಟು ತಿನ್ನೊಂದಿಲ್ಲ ಸೊ ದಾದಾ ಪಂಡ ಗೈಸ್ ಎಂಕ್ಲ ಒಂದು ಆಫರ್ ಬರ್ತೇನೆ ದಾದಾ ಪಂಡ ಇತ್ತೆ ಪರ್ ಪರ್ಸನ್ಗೆ 45 ದಿರಮ್ ಪಂಡ buy one get one free ಲೇದ 90 dirhams ಇಡು ನಿಕ್ಲೆಗ್ ಒಂದು ಪ್ಯಾಕೇಜ್ ಎಂಚ ಪಂಡ 45 45 ಈಚ್ ಬರ್ಪುಂಡು ಅಂಚ ನಿಕ್ಲೆಗ್ ಅಲ್ಪ dessert safari ride land ಕ್ರೂಸರ್ಡ್ ಅವು ಐನ್ ಹಿಡ್ದು ಬೊಕ್ಕ ಒಂಜಿ ಕ್ಯಾಮಲ್ ರೈಡ್ ಐಡ್ದು ಬೊಕ್ಕ ಮುಲ್ಪ ಕಾಂಪ್ಲಿಮೆಂಟರಿ ಡ್ರಿಂಕ್ಸ್ ಅವು ಐನ್ ಹಿಡ್ದು ಬೊಕ್ಕ ಮುಲ್ಪದೊಂದು ಫಂಕ್ಷನ್ಸ್ ಇತ್ತು ಬೆಲ್ಲಿ ಡ್ಯಾನ್ಸ್ ಅವು ಮತ್ತು ನಲ್ಲ ಉಂಟು ಫೈರ್ ಅಂದು ದಾದ ಒಂದು ಬೇರೆ ಇತ್ತು ಫೈರ್ ಡ್ಯಾನ್ಸ್ ಪನ್ಪೆರ್ ಅವು ಉಂಡು ಅವು ಬಾಕಿ ಉಂಡು ಬೊಕ್ಕ ಫುಡ್ ಒಂದು ಡಿನ್ನರ್ ಅವು ಐನ್ ಹಿಡ್ದು ಬೊಕ್ಕ ರಿಟರ್ನ್ ಅವೇ ಜಾಗೆ ಒಲ್ತು ಕೊನತ್ತೀರ ಅಡೆ ಕೊನತು ಬಿಡ್ಪೀರಿ ಬೊಕ್ಕ ಬಸ್ ರಿಟರ್ನ್ ನಮ್ಮ ಒಲ್ತುಡುದಿಲ್ಲ ಮನೇಲೆ ತುಂಬತ್ತೀರಿ ಅಡಿಗೆ ರಿಟರ್ನ್ ಬಿಡ್ತೀರಿ ಸೊ ಈತ ಮಾತ ನೆಟ್ ಇನ್ಕ್ಲೂಡ್ ಆಪುಂಡು ಬೊಕ್ಕ ಅಲ್ಲಿ ಕಾಟ್ ಬೈಕ್ ಉಂಡದು ಐಕಿನಿಕ್ಲೆ ಅಡಿಷ್ನಲ್ ಒಂಜಿ ಬೈಕ್ 70 ಅಂಚ ತನಕ ಕಟ್ಟೋಡು ಬೊಕ್ಕ ಕ್ಯಾಮಲ್ ರೈಡ್ಲ long ride board ಪಂಡ ಎಕ್ಸ್ಟ್ರಾ ಕಾಸು ಕೊರಡು ಅಂಚ so worth guys ಮಸ್ತ್ ಇಷ್ಟ ಎಂಕ್ಲೆಗ್ ಮಾತ್ರ ಮೂಲು ದಾದ ಪಂಡ ಕೆಲವು ಈತೆ V I P lounge ಉಂಡು V I P ಲಾಂಜಿಗೆ V I P ಲಾಂಜಿಗೆ ಅಲ್ಪ ಎಂಚ ಪಂಡ ಎಕ್ಸ್ಟ್ರಾ ನಿಕಲ್ ಕಾಸು ಕೊರೊಡು ಐಕ್ ಎಂಚ ಪಂಡ 40-50 ದಿರಮ್ಸ್ ಎಕ್ಸ್ಟ್ರಾ ಐಟ್ ಎಂಚ ಪಂಡ ನಿಕಲ್ ಇಂದು ಒನಸ್ ಮಾತ ಮೂಲು ಇತ್ತೆ ಫ್ರೀ ನೆಟ್ ಆಂಡ ನಮ್ಮನೆ ಇಂದು ಬಲಸದ ನಮ್ಮನೆ ತಿನ್ಪುನು ಮಾತ್ರ ಅವುಲು ಎಂಚ ಪಂಡ ಕಂಪ್ಲೀಟ್ ಆದ ಅಕ್ಲೆ ನಿಕ್ಲಿಗೆ ಸರ್ವ್ ಮಲ್ತ್ ಕೊರ್ಪೇರು. ಸೊ ನಮ್ಮ ಅಜ್ಜಮ್ಮನ ತರೆ ಪೆತ್ತನಕ್ಕದು ತೂಲೆ ಅರಂಚ ಬೊಕದಂದವು ಏನೋ ಒಂಜಿ ಅರ್ಥದ ನೀನು ಕಂಟಿನ್ಯೂ ಅಂತ ರೋಡ್ ಜರ ಸರಿಟೆ ಪಣೊಂದಿದೆ ಎಕ್ಸ್ಪ್ಲೇನ್ ಅಂತಂದು ಅತ್ತೆ ಅತ್ತೆ ಅಕ್ಲೆ ವಿಷಯ ದುಬೈ ಇತ್ತಿನಗ್ಲೆ ಗೊತ್ತಾಚೆ ದುಬೈ ಇತ್ತಿನಗ್ಲಿ ಒಂದು ಪನ್ನೆ ಗೈಸ್ ವಿಷಯ ಬೊಕ ನಾನೇರಲ್ಲ ವಿಸಿಟಿಂಗ್ ಇತ್ತು ಬರ್ಪರ್ದು ಮಂಡಲ ಮಾತಿರಲ್ಲ ನಿಂದೊಂಜಿ ಟ್ರೈ ಮಂತ್ಲಿ ಬೆಲಿ ಡ್ಯಾನ್ಸ್ ಒಂದು ಮಾತ ಕಮ್ಮಿಡಾಪು ಅಂಚ. ಸೊ ನೆಕ್ಸ್ಟ್ ನನ್ನ ದೇವರೆತ್ತದು ಒಂದು ಐನ್ ಹಿಡಿದು ಬೊಕ್ಕ ಬೇತೆ ಪ್ಲ್ಯಾನ್ ಮಲ್ತದ ತೂಕ ಮಾತು ಆಸೆ ಉಂಟು ಬೋರ್ಡ್ ಉಂಟು ಒಂದೊಂಜೆ ಟೈಮ್ ದಿಗ್ನ ಪೋಪ ಅಂಚೆ ನಾನು ನೆಕ್ಸ್ಟ್ ನನ್ನ ಬ್ಲಾಗ್ಸ್ ಮಾತ್ರ ಸೆಲೆಕ್ಟೆಡ್ ಬ್ಲಾಗ್ಸ್ ಏನು ಪನ್ಲೇಕನಿ ಜಾಸ್ತಿ ದಿನ ಉಂಡಲ್ಲ ಲೇಟ್ ಅನ್ನೋ ತೊಂದರೆ ಜಿ ಮಾತ್ರ ಎಡ್ಡೆ ಬ್ಲಾಗ್ಸ್ ಬಾಡೆ ಐಕೆ ಕೊಡೋದು. ಓಕೆ ನನ್ನ fire show fire show fire show. So cool. Tonight, all the way from Moscow, Russia, give a warm welcome for heavyweight world title, Be Smooth and Rude. So make some noise for one and only Mr. Black Star. Oh yeah. Alti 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 bro. Ultimate. Yes guys, ಮೂಲು ಶೋಪುರಾಣ ಕೂಲಿ ಮೂಲು ಜನ ಉಂಟು ಪಿಂಚನೆ ನಾಲ್ನ ಲೈನ್ ಜನನು ಗಾಡಿ ಇಡು ಲೆತ್ತೊಂದು ಅಡಿಗೆ ಬಿಡ್ಪೇರು ನಮ್ಮ ಒಲ್ತು ನಮ್ಮನ್ನು ಲೆತ್ತೊಂದು ಹೋಗ್ತೀರ ಮಲ್ಲ ಬಸ್ ಇಡು ಅಲ್ಪ ಅಡಿ ಸುಮಾರು ಬೋರ್ ತುಂತೋಡ ನಾಲ್ಲ ರಡ್ಡು ಜೋಕುಳು ಮುಲಿಡಿ ಪೊಯ್ಯೇನು ಸರ್ಕಸ್ ಮಂತ ಪಾಡೊಂದು ಪೊಡಿ ಜೋಕುಲೇನು ಮೂಲು ಇಡ ಕನತ್ತನ ಪೊಯ್ನೆ. ಪೂರ ಕೆರೆಟ್ ಒಂದುಲ್ಲೇರು ಜೋಕುಲು ಅಂಚಿನ ಅಂಚಿನ ಒಂಜಿ ಒಂಜಿ ಆವತ್ತೆ ಹಿರೇ ಬೋಡ ಕೊಡ್ಚಿ ಮಾತು ಕೊಡ್ಚಿ ಅಜಮ್ಮ ಡಿಸೈಡ್ ಮಾಡ್ತೀರಿಗೆ ಈ ಜೋಕುಲೆಂದು ನಾನು ಮದುವೆ ಅಪ್ಪಾಜಿ ಬೇಡ ಬೇಡ ಮದುವೆ ಬೇಡ ಮದುವೆ ಬೇಡ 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 ಅದಿ ಕೂಡ ಯಾವ ಅದು ಅಂಚಿನ ಜೋಕುಲು ಫ್ಯೂಚರ್ ಅದು ಮದ್ವೆ ಆತನ ನಿಜ ಹಾಲೆ ಲಾಕ್ ಆಪುಂಡು ತಿರು ಮದ್ವೆ ಆತನ ಹೆಂಗ್ ಕೂಲ್ತು ಮದ್ವೆ ಆಪುಂಡು ಹಾಲೆ ಉಂಟು ಲಾಕ್ ಆಪುಂಡು ಹಾಕತ್ತ ಆಕ ಬಂಡ ಎಂಡ ಆಕ ಬಂಡ ನೀರಾವುಡು ಏನ್ ಆಪೆ ದಾದೊಪ್ಪು ನೀರ ಮದ್ವೆ ನೀರ ಮದ್ವೆ ಸ್ವೀಟ್ ಜಿಲೇಬಿ ಹೌದಾ ಹೀಗೆ ಅವು ಬಂಡ ಯಾ ನೀರು ತಿನ್ಪದಿನ ಪೂರ್ಣತ ವಾಪಸ್ ಗೊತ್ತ ನೋಡಿ ಚೆಂಗ್ ಏಪ ಅಂದಿ ಜಿಲೇಬಿ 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 ಒಂಚೂರು ತಿನ್ಪಿನ ಹೆಚ್ಚು ಕಮ್ಮಿ ಆಯ್ತು ನಾನು ರಾತ್ರಿ ರೂಮ್ ಮಾಡಾರ್ಕೊಂಡು ಜಿಲೇಬಿ ಜುಲಾಬಿ ಜುಲಾಬಿ ಅದು ಬೇರೆ ದಾದ ಡ್ಯಾನ್ಸ್ ಕಡೆ ಬೊಲ್ಲಿ ಡ್ಯಾನ್ಸ್ ಬೊಲ್ಲಿ ಡ್ಯಾನ್ಸ್ ಗೈಸ್ ಬೇರೆ ಖುಷಿ ಇತ್ತು ಆ ಬೊಲ್ಲಿ ಡ್ಯಾನ್ಸ್ ಬಾರಿ ಸೋಕಿತ್ತನಪ್ಪ ಆನೆ ಡ್ಯಾನ್ಸ್ ಸ್ವಲ್ಪ ಲೆಂಕಲಿ ಅದು ಎಕಡೆ ಆಣೆ ಅದು ಆಣೆ ಒಂಟೆಡು ಒಂದು ಮಾರು ಆನೆ ಒಂಟೆಡು ಇರ್ತೀಯಾರ ರೊಡ್ಡ ಆನೆ ಮಾರೆ ಜಾನೆಗಳು ನಾನು ಎಂಚದು ಮೈಸೂರು ಅಂಬಾರ್ದ ಆನೆ ಮಾರೆ ಭರತ್ ಎಲ್ಲ ಅಜಾಮಲ್ಲ ಆನೆ ತಪ್ಪುದಾರ ಆನೆ ತಪ್ಪುದಾರ ಆಣೆ ತಪ್ಪುದಾರ ಇದೇ ಬಣ್ಣ ಎತ್ತಿ ಭಾರತ ಆನೆ ಭೀಮಿ ರಿಟರ್ನ್ ಪೋನಾಗ ಪಿರೊಂಜಿ ಇಂದು ಗಾಡಿ ನಿಸನ್ ಪೆಟ್ರೋಲ್ ಒಂದು Nissan petrol petrol ಸ್ವಾಮಿ ಈ ಕೊರಗಜ್ಜ ಪೆಟ್ರೋಲ್ ಹಾಂ ಲೈಟ್ ಬೋಂಡ ಮಂಡೆ ಪೊಡಿ ಹೋಗಿ ಪೋಂಡು ಹಾಂ ಪೋಯ್ ರೈಟ್ ಪೋಯ್ ಆಯ್ ಅಂಚ ಪೋಂಡು ಒಂಜಿ ದೇವೋ ದೇವರೇ ಓ ದೇವೋ bye bye right Super bro level driving bye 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 bro एकदम मस्त ड्राइविंग ब्रो मस्त मस्त Awesome bro. Super level driving ಏವ ಎಂಚ ಪೋಯಿನಿ ದೇವರೇ ತುಲಿ ಪೋಪನು ಪೋಪಟ್ಟಿಗೆ ಬಂಡ ದಾದೆ ಎಂಕಲ್ನ ಪೂರ ಬಾಯಿಗೆ ಬೈದಿನಿ ಪ್ಯಾಕ್ಡ್ ಎಂಚು ಇಂದ ಎಕಡೆ ದಾಲತ್ತಿ ಎಂಚು ಪೋಪಟ್ಟಿಗೆ ಈರಗ ಅವಳು ಅಂಚ ಎಂಕಲ ಪಿರವಾಸ್ತೆ ಒತ್ತುಂಡ ಮಂಡೆ ಪೂರ ತಾಗದಲ್ಲ ಆಯ್ತು ఆయన ఎక్కడ ನಮ್ಮ ಪೊಕ್ಕಡೆ ತಮಾಷೆ ಹೇಳ್ತೀನಿ ಇದು ಶಾರ್ಟ್ ಲಂಚ್ ಇಂಚ driving skill level ఆయన ಎಂಚ ಪೋತಿ ಬೊಬ್ಬೆ ಪಾಡು ಪಾಡ್ತೇನೆ ನಾ ಮೈಕ್ ಬೋಂಡು ಅವಶ್ಯ ಲೆವೆಲ್ ಬೋರಾಗಿದೆ ಬಾರಿಗೆ ಪರಾರಿ ಆಗುವ ಪೋರರಲ್ಲ ತಾರಿ ಬೇರೆ ನಾಳದಾಗಿದೆ ಕಾಲೇಜಿನ ಲಾಸ್ಟ್ ಬೆಂಚ್ ಬೀದಿಗೆ ಬಿಂದರೆ ಅವರ ಕೀರ್ತಿಗೆ ತೊಂದರೆ. ಗೈಸ್ ಹಾಗೆ ಒಂದೆಲ್ಲರೂ ಒಂದು ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಬಿಡಿ. ನಮ್ಮ ಚಾನಲ್ ಹೆಸರು ಗಡಿನಾಡ ದತ್ತು ಅಂತ, GADINAD space DATT. Shortage ನಮಗೆ ಪ್ರಾಕ್ಸಿ ಇಲ್ಲದೆ ವಾ ಎಂಕಲ ಅಂತಾರೆ ಕಾಲೇಜ್ ಉಂಟು ಕಲಿ ಬರೋ ಟೈಟ್ ಆಗ್ಬೋದು. ಈರ್ಬೋತಾರೆ ಯಾಲ ಕಲಿ ಬರ್ತದೆ ಕಾಲೇಜ್ ಇಪ್ಪನಾಗ ಅಂಬ ಕಲಿ ಬರ್ತೀನಿ ಎಂಕಲ್ ನಮ್ಮಲ್ಲ ವೈಬ್ ನಲ್ಲ ಮುಗಿತ್ತು ಜಿ. ಎಂಕಲ ಉಂಟು ದುಬೈ ಡಿಂಚು ಅಂತ ಒಂದು ಪದ್ಯ ಅನ್ನೊಂದು ಪೈರೇಗಳ ಕಟ್ಸುಂಡ ಅಮ್ಮಿಕಲ್ ಬಂದ್ಪೇರು ಪನ್ಲಿ. ಕಾಲೇಜಲ್ಲಿ ಮೊದಲೆರಡು class mass bunk ಆಗಿದೆ. ಹೋ ಅಟೆಂಡೆನ್ಸ್ ಅಲ್ಲಿ ಶಾರ್ಟೇಜ್ ನಮಗೆ ಪ್ರಾಕ್ಸಿ ಇಲ್ಲದೆ. ಹೋ ಎಕ್ಸಾಮ್ಸ್ ನಲ್ಲಿ ಸ್ಕೋರ್ ಮಾಡಿದಂತೆ ಮಾರ್ಕ್ಸ್ ಕಾರ್ಡ್ ನಲ್ಲಿ ಕಾಣೆ. ರೀಸರ್ಚ್ ಅಲ್ಲಿ ಒಂದೆರಡು ಪೇಪರ್ ಕ್ಲಿಯರ್ ಆಗೋದು ಗ್ಯಾರಂಟಿ ನನ್ನಾಣೆ. ಜೀವನ ನಮ್ಮದಲ್ಲ ಖಾಲಿ, ಗೊತ್ತು ಬೋರಾಗಿದೆ, ಬಾರಿಗೆ ಪರಾರಿ ಆಗುವ ಪೋರರಲ್ಲ ಕಾರಿ, ಬೇರೇನು ಕಾಣದಾಗಿದೆ. ಕಾಲೇಜಿನ ಲಾಸ್ಟ್ ಬೆಂಚ್ ಬೀದಿಗೆ ಬಿದ್ದರೆ ನಮಗೇನಿಲ್ಲ ಸಾರ್ ಅವರ ಕೀರ್ತಿಗೇನೆ ತೊಂದರೆ. ಓಕೆ ಗೈಸ್, ಸೊ ಇನಿತ್ತ ಒಂಜಿ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆಡ್ತನಂದು ಎನ್ನೊಂದುಲ್ಲ. ಸೊ ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಅಂಡ ಈ ವ್ಲಾಗ್ನ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, And subscribe ಮನ್ಪ್ಲೆ, subscribe ಮನ್ಪ್ಲೆ. ಬರಿತ ಬೆಲ್ ಐಕನ್ ಅಂಚನೆ ಒತ್ತುದು ಬುಡ್ಲೆ. ಟಾಟಾ ಬಡ ತಪ್ಪಲೆ ಟಾಟಾ ಬಡ ಹಾಕ್ಲೆ. ಅರ್ನ ನತ್ತನ್ನೆರ ಗಂಟೆ ಬಿಡ್ಲಿ ಚಾನಲ್ the channel the ಅಂಚ ಪನ್ಲೆ. ಓ ಇಂಚಿನನೇ ಮಸ್ತ್ ವ್ಯತ್ಯಸ್ತವಾಯಿನ ಇಂಟ್ರೆಸ್ಟಿಂಗ್ అయిన ವೀಡಿಯೋಸೇ ನನ್ನ ನಿಕ್ಲೆಗ್ ನಮ್ಮ ಚಾನಲ್ ತೂಯೆರೆ ದಿಗುನು. ಅವೆಂಕ ರಜೆ ಐತಾದ್ ಅರೆಗ್ ರಜೆ ಉಪ್ಪುನಗ ಆರು ಕಾಸು ಸ್ಪಾನ್ಸರ್ ಅರ್ಥ ಟೆನ್ಷನ್ ಇಜ್ಜಿ ನಮಕ್. ಅನ್ನ ನೆಕ್ಸ್ಟ್ ಇಯರ್ ವೈಕ್ ಸ್ಕೂಬಾ ಡೈವಿಂಗ್ ಸ್ಪಾನ್ಸರ್ ಅದ ಅದಾದ ಅಂಚ. ಸೊ ಈತ್ ಮಾತ ವಿಷಯ ಮೋಸ್ಟ್ಲಿ ಮೋಸ್ಟ್ಲಿ ನಮ್ಮ ಚಾನಲ್ ಮೋಸ್ಟ್ಲಿ ಮೋಸ್ಟ್ಲಿ ಎಷ್ಟು ಸ್ಕೂಬಾ ಡೈವಿಂಗ್ ಸ್ಕೂಬಾ ಡೈವಿಂಗ್ ಬರ್ಪುಂಡು. ಐಕ್ಲ ಮಾತ ನಿಕ್ಲು ಕಾಸು ಉಂತು ಗೈಸ್. ಮಾತ ವ್ಯತ್ಯಾಸವಾಯಿನ ನನ್ನ ಪಾಡುನು ಟೆನ್ಷನ್ ಬೊಚ್ಚಿ ನಮ್ಮ ನೂದು ವೀಡಿಯೋಸ್ ಮಾತ ಆತನ ಪಂತ ಜನಿಗಳ ನನ್ನ ಪೂರ ಸ್ಪೆಷಲ್ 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 ವೀಡಿಯೋಸ್ ಎಂದು ಪನ್ನ ಅದೇ ಮಾತ್ರ ಮಾತ್ರ. ಪನ್ನ ಪಾತ್ರ ಒರಿಪವೆ ಗ್ಯಾರಂಟಿ. ಓಕೆ ನಿಖಿಲಿಗೆ ಓಡದು ಇಂದು ಮಾತ. ಎನ್ನ Okay. ಎನ್ನ ಫ್ಯಾನ್ So, ನಾನು ಬರ್ನ ಮಟ್ಟ ಕಾದೊಂದು ಅರೆ ಅರೆ ಅರ್ನ ಫ್ಯಾನ್ ನಗ್ಲಾರ ಕೊಂಚ ಚಪ್ಪಲ್ ತೀರ್ಥ ಕಮೆಂಟ್ ಮಾಡಲಿ. ಚಪ್ಪಲ್ ಚಪ್ಪಲ್ ಶಟರ್ ಬಾಕ್ಸ್ ಸೆಟರ್ ಬಾಕ್ಸ್ ಅದಾರ, ಸೆಟರ್ ಬಾಕ್ಸ್ ಬರಿತಿಲ್ಲ ಅದಾರಿ. ಸಚಿನ್ ಶೆಟ್ಟರ್ ಲಂಬಿರ್ಲ ಚಡ್ಡಿಯೇ ಒಂಜಿ ಚಡ್ಡಿ ಪಾಡ್ತೀನಿ ರಡ್ಲಿ ಅತ್ತ ಅತ್ತ ಆರಂಚ ಪಂಡೆ ನಿಂಗೆ ನೇಬರ್ ಆರು ಸಚಿನ್ ಶೆಟ್ಟರ್ ಅಂದ ಶಟರ್ ಬಾಕ್ಸ್ ಥಂಬ್ನೇಲ್ ಮಾಡಿ ಶಟರ್ ಬಾಕ್ಸ್ ಸೆಟರ್ ಬಾಕ್ಸ್ ನೇಬರ್ ಅಂಚ. ಓ okay guys, bye bye. Bye bye, see you, tata. Tata ತಿಕ್ಕ ಗಾವೆ.